ರಾಜಂದಯ ಒಂಜಿ ವ್ಯಕ್ತಿನ ಬುಡುಕೊರುಂಡ ಆಯನ ರಡ್ಡು ನಮ್ಮದ ಅರ್ಹತೆ ಬರ್ಪುಂಡು ಸತ್ಯ ಒಂಜಿ ದೈಹಿಕ ಅರ್ಹತೆ ಒಂಜಿ ಸಾಮಾಜಿಕವಾಯಿನಂಚೆತ್ತನ ಅರ್ಹತೆ ಆ ರೀತಿ ಇಪ್ಪಡು ಒಂದು ರಡ್ಲನಿಗೆ ಅಗತ್ಯ ಉಂಡು ಬಂದೆ ನನ್ನ ವೈಯಕ್ತಿಕ ವಿಷಯ ದೇಹಕ್ಕೆ ಪನ್ನಾಗ ದೈಹಿಕವಾದ್ಲ ಆಯೆ ಪೂರೆಟ್ಲ ಪರಿಪೂರ್ಣತೆ ಎಪ್ಪೋಡು ಬೊಕ್ಕ ಬೇತೆ ರೀತಿಯ ತೂನಾಗಲ್ಲ ಆಯೆ ಒಂಜಿ ಸಮಾಜಕ್ಕೆ ಒಂಜಿ ಎಡ್ಡೆ ವ್ಯಕ್ತಿ ಆದ ಮಾತೆರ್ನ ಒಟ್ಟುಗು ಪಾಡೊಂದು ಮಾತೆರನ್ನ ಒಂಜೇ ಭಾವನೆ ತೂಪಿನಂಚಿತ್ತ ವ್ಯಕ್ತಿ ನೇಮಕ ಮಲ್ತಂಡ ಎಡ್ಡೆ ಪನ್ಪಚ್ಚುತ್ತಾನೆ ನಂಜಿ ಭಾವನೆ ಇತ್ತೆ ದೈಹಿಕವಾದ ಆ ರೀತಿ ಪರಿಪೂರ್ಣ ಬಂಡ ಇತ್ತೊಂಜಿ ಅಂಗಛೇದನ ಆದುಪ್ಪರೆ ಬಲ್ಲಿ ಪನ್ಪಚ್ಚುತ್ತೊಂಜಿ ಕಟ್ಟಪಾಡ್ಲೆ ಉಂಡು ಅವಿನ ಬುರ್ದು ಆಯ ಪರಿಪೂರ್ಣತೆ ಎಪ್ಪೋಡು ಆಯಗೆ ಉಲ ನಾಯಿ ಚಿತ್ತು ಜಿಪ್ಪರೆ ಬಲ್ಲಿ ಅತ್ತ ಒಂದೇ ಬೇತೆ ಬೇತೆ ಕ್ರಮಕ್ಕುಲು ಆ ಕಟ್ಟಪಾಡ್ಲೇನು ಇನಿ ತಕ್ಕಾಲೋಡು ಏತ ಮಲ್ಪೇರು ಬಂದು ಗೊತ್ತುಜಿ ಅಂಡ ನಾಯಿ ತುಚಿದಿನಾಯಿ ಮುಟ್ಟುಡು ಪೆಟ್ಟದಿಂತಿನಾಯಿ ಕಾನೂನು ರೀತಿದ ಜೈಲ್ದವಲೈ ಪೋತಿನಾಯಿ ಅತ್ತ ಒಂದೇ ಬೇತೆ ಬೇತೆ ರೀತಿದ ತೊಂದರೆಗೆ ಒಳಪಡೆದ ಸಮಾಜದ ಒಂಜಿ ಕೆಟ್ಟ ಅಭಿಪ್ರಾಯ ಆಯನ ಮಿಕ್ತು ಇತ್ತಿನಂದಾಂಡ ಅಂಚಿತ್ತಿನ ಆಯನ ದೈವದ ಒಂಜಿ ಎಣ್ಣೆ ಕೊರ್ಪಿನ ಕಾವಡು ಅವು ಗಡಿಪತ್ತಂಚಿತ್ತನ ಬಾರೆಗಿರಾದಪ್ಪು ಅಥವಾ ಒಂದು ದೈವದ ಮುಕ್ಕಲ್ದಿಗಾದಪ್ಪು ಅಥವಾ ದರ್ಶನದ ಪಾತ್ರಿನ ಕಲೆಗೆ ಮುತ್ತೇಶನ ಅವು ಈ ಮುತ್ತೇಶನ ಬಣಬನೆ ತರ್ತದ ಮುತ್ತೇಶನ ಪಂಡ ಆಗ ಮದ್ಮೆ ಆದುಪ್ಪೋಡು ಬಂತು ಮದ್ಮೆ ಆ ಒಂದೇ ಎಣ್ಣೆ ಕೊರ್ರೆ ಬಲ್ಲಿ ಪಂಡ್ಪಟ್ಟಿತ್ತನ ಒಂಜಿ ಸಂಪ್ರದಾಯಲ ಬಲಿಷ್ಠವಾದ ಉಂಟು ಅಂಡ ಇನಿ ಹೆಚ್ಚಿನ ಕಡೆಟ್ ನಮ್ಮ ಮದ್ಮೆ ಆ ಒಂದೇ ಎಣ್ಣೆ ಆತಿನಕಲು ಮತ್ಸ್ಯನಲ್ಲೇರು ಮದ್ಮೆ ಆ ಒಂದೇ ದೈವ ಇತ್ತ ಕೆಲವು ಜನ ಇತ್ತೆ ನೇಮ ಕಟ್ಟಿನೆಟ್ಲ ಒಂದು ಕೆಲವೊಂದು ವಿಷಯಗಳು ಬರ್ಪುಂಡು ತೇನಡನೆ ಒಂಜಿ 2-3 ಜನ ಕೇಂಡೇರು ಈ ನೇಮ ಕಟ್ಟದ ಪನ್ಪೇರು ಮಾರೆ ಮದ್ಮೆ ಅವನಿನಕಲು ದರ್ಶನ ಉಂತಾರೆ ಬಲ್ಲಿ ದೈವ ಪನ್ಪುಂಡು ಅಂಡ ಮದ್ಮೆ ಅವನಿನ ಆ ರಾಜನ್ ದೈವದ ಮುಗ ಎರ್ರ ಪುಂಡ ನೇಮ ಕಟ್ಟದ ಪನ್ಪಿನ ಒಂಜಿ ಪ್ರಶ್ನಾರ್ಥಕ ಚಿಹ್ನೆಲ ಇನಿ ಮಸ್ತ್ ಪ್ರಚಲಿತವಾದ ಉಂಡು ಒಂದು ದ್ಯಾಗಿಂಚ ಆಪುಂಡು ಬಂದು ಇಂಕ್ಲ ಗೊತ್ತುಚ್ಚು ಇನಿ ಕಿಂಜ ಕಿಂಜ ಜವನೇರ ನೇಮ ಕಟ್ಟುವೇರು ಮಾತಿಟ್ಲ ಪರವೇರು ಪರ್ಯಾವ್ ಪಂಬದ ಸಮುದಾಯ ಪರ್ಯಾವ್ ನಲಿಕೆ ಸಮುದಾಯ ಪರ್ಯಾವ್ ಅಂಡ್ ಈ ರಾಜನ್ ದೈವಲಿಗೆ ಕಟ್ಟುನಕ್ಕೆ ಒಂಜಿ ಬಾರಿ ಪ್ರಾಮುಖ್ಯತೆ ಉಂಡು ಇನಿ ಗ್ರಾಮ ದೈವದ ಒಂಜಿ ಮುಗ ಏರುಡುಂದಾಂಡ ಮುತ್ತೇಸಿ ಆದುಪ್ಪೋಡು ಬಂದ್ಪೊಚ್ಚುತ್ತ ಒಂಜಿ ಸಂಪ್ರದಾಯ ಆ ಸಂಪ್ರದಾಯ ಇನಿ ಖಂಡಿತವಾದ್ಲೈಜಿ ನಮ್ಮ ಯಾನಿತ್ತಿನ ಕಲೊಟ್ಲ ಒಂದು ನಡತದನು ಅಂಡ್ ಅವೇನು ತೋರ್ಪಡಿಸಂಡ ಕಟ್ಟಿನ ಕಲೆಗೆ ಬೇಜಾರ ಇಲ್ಲದ ಕಲೆಗೆ ಬೇಜಾರ ಪನ್ಪಿನ ವಿಚಾರ ನಾವು ತೋರ್ಪಡಿಸಂದ ಕುಲ್ದುಪ್ಪ ಅಂಡ ಒಂದು ಸತ್ಯವು ಈತ ಮುತ್ತೇಶ ಆವಂದೆ ಪಂಡ ಮದಿಮೆ ಆವಂದೆ ಆಯಾಗಿ ಒವೇ ರೀತಿದ ಚಾಕಿರಿ ಕೊರ್ಪುನ ತಪ್ಪು ನೇಮ ಕಟ್ಟುನ ಆತನ ಒಂದು ಮಲ್ಪುನವು ಪೂರ್ವ ಪದ್ಧತಿ ಇಜ್ಜಾಂಡ್ ಇರ್ನ ಅಭಿಪ್ರಾಯ.